ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಬಲೆ ನಮ್ಮ ಪುಯ್ ಇನ್ಯಾನು ಕುಡ್ಲದ ತೌತೆಲ್ಲ ಪದೆಂಗಿಲ್ಲ ಪಾರ್ದು ಒಂಜಿ ಕೊದ್ದೆಲ್ಲ ನಲ್ಪೊಡುಂದುಲ್ಲೆ ಬಕ್ಕ ಚಾಕದಲ್ಲ ಬ್ರೆಡ್ ಆಮ್ಲೆಟ್ ಮಿತ್ತು ಬಾರ ಬಜ್ಜಿ ಗಾಡಿ ಹೋಗಿ ಮಿತ್ತು ನವಿಲ್ ತುಲೆ ನವಿಲ್ ರಡ್ಡೆ ನವಿಲ್ ಕೊಂಚ ಮಂಗೆ ರಡ್ಡು ಮಲ ಮಲ್ಲ ನವಿಲ್ ಮಾರ್ರೆ ಒಂಜಿ ಮಂಗೆ ಉಂಡು. ಉಪ್ಪು ನಿಲ್ಲಡೊಂಜಿ ಬಾರಿ ಮಲ್ಲ ಬಾರದ ಕೈಲು ಬಾರದ ದೈ ಕೈಲು ಬಾರ್ದು ತುಲಿ ಟೇತ್ ಗೊತ್ತುಂಡೆ ಈತೆ ಬಾರ್ದು ಈತೆ ಎಲ್ಲಿಯ ದೈ ಇಲ್ಲ ಈತು ಮಲ ಮಲ್ಲ ಗೋಣೆ ಬಾರದ ದೈಂಡು ಕೈಲೇ ಬಾರ್ದು ಜಿ ಅಂದೆ ಮೆಕ್ಕುಲು ಬುರ ನನಲ ಕೈಲು ಬಾರ್ದು ಜ
ಒಂದು ತಾನೇ ಊರುಡ್ದು ಕೈಲಿ ಬಾರ್ದು ಗೊತ್ತಾಪುಜಿ ಇಂದು ಇವತ್ತು ಎಲ್ಲ ಭಾರತದ ಈ ದಾಲಜ್ಜಿ ಅನ್ನ ಕೈ ಹಿಡ್ದುಲ್ಲ ಸಪ್ರಂಡು ನನ್ನ ಪರಂದಾತಿ ನೀತೆ ಮಲ್ಲಜ್ಜಿ ಹಂಗಲ್ಲ ಪುತ್ತದ ಐತುಲೆ ಎಂದು ಆತ ಪುದರ್ ಗೊತ್ತುಜ್ಜಿ ಮಾತ್ರ ತುಯ್ಯಾರ ಶೋಕುನ್ ಪಪ್ಪುಲ್ ಕಲರ್ ಅದು ಪಿಂಕ್ ಪಪ್ಪುಲ್ಲಕ ಪಪ್ಪುಲ್ಲ ಪಿಂಕ್ಲ ಮಿಕ್ಸ್ ಅಟ್ಟಿ ನೀವಂಜಿ ಪೂತದ ಪೂವಾತ ಗುಂಡಿ ಈಗಲಿಲ್ಲದೆ ಎದುರು ಗುಂಡಿ ನೆಂಗು ಕುಂಟು ಅರ್ಧುನ ಕಾಲು ನಮಗೆ ಕಾಲಿಗಾರ ನಡಪುನು ಕಾರ್ಗೆ ಎಕ್ಸಸೈಸ್ಗೆ ಮುಟ್ಟು ಪಾಟುನಿ ಹೆಜ್ಜಿ ಒಂದಕ್ಕೆ ಶೋಕೇಸ್ ಇರ್ದಿಯರ ಗಣತೀನಿ ಚಪ್ಪಲ್ ಬಿಲ್ಲಿ ಬಲ ಬಿಲ್ಲಿ ಇಂಚಿತುಲ್ಲ ಬೂಳ್ತುಲ್ಲದಿ ಬಿಲ್ಲಿ ಬೂಳ್ತುಲ್ಲಗೆ ಇದೆ ಭಾರಿ ಜೋರು ಅತ್ತಾಯಿ ಭಾರಿ ಜೋರು ತೂಟಮ ಕಲ್ಟಿ ಭಾರಿ ಜೋರು ಅನ್ನೆ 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 ದಾನ ಅಲ್ಪ ಜೈ ಪೋಡಚ್ಚಿ ಏನ್ ಪತ್ತೊಂದೆತ್ತ ಮಾವ್ ಒಟ್ಟಿಗೆ ಹೋಯರೆ ಪನ್ವರ ತುಂತು ಏಂಚ ಪೊರಡಚ್ಚಿ ನಿನ್ನ ರೋಮಪುರ ಪತ್ತು ನಿಂಗಿತ್ತೆ ಅಲ್ಲ ಹಗ್ಗಿನಿ ಓ ಮೈ ಗಾಡ್ ಅಮ್ಮಗ ಹಗ್ಗಿನಿ ಹಗ್ಗವನದೇ ಹಗ್ಗವನ ನೀನಂತೂದು ಪೋಡಿನು ಬಾ ಮೀನು ತಿಂತಂದು ವಾಸನೆ ವಾ ದದೆ ಬಲೈ ಜ್ಯೂಸಿ ಅದು ಸೋಪುಂಡು